ಪೂರ ಈತ್ ಪೂರ ಉಂಡು ಈತ್ ಪೂರ ಸಿರ್ಲೆಕ್ಸ್ ಜೀರಿಗೆ ಓಕೆ ಓಕೆ ಜೀರಿಗೆ ಕಾಳು ಮೆಣಸು ಪೂರ ಪಾಡ್ಬೇಕು ಅಂದಕ್ಕೆ ಸಿರ್ಲೆಕ್ಸ್ ಅನ್ಪುನ ಮತ್ತೆ ಇದಕ್ಕೆ ಕೊಡುದು ಇದನ್ನು ಹಲೋ ನಮಸ್ಕಾರ ಯಾನಿಗಳ ಅನ್ವಿತ ಉಡುಪಿ ಹರೇ ಕೃಷ್ಣ ಮತ್ತು ಲೆಂಚೊಲರು ಮತ್ತೆಲ್ಲ ಸೌಖ್ಯ ಉಲ್ಲರ್ ಪಂಡೆ ನೊನ್ವೆ ಇನಿ ಮಾರ್ನಿಂಗ್ ಉಂಡತೆ ತಿಂಡಿ ದೋಸೆ ಅನ್ ಸಾವೇನು ತಿಂದುದುಂಡತೆ ಚೂರು ಕುಲ್ಲುದಿತ್ತ ಯಾನು ಅವತ್ತು ಬೊಕ್ಕ ಇನಿ ನಮ್ಮ ಇಲ್ಲಡ್ ಉಂಡತೆ ತಂಬಿಲ್ಲ ಸೊ ಮಸ್ತ್ ಜನ ಬರ್ರೆ ಉಲ್ಲೇರು ಆಲ್ರೆಡಿ ಮಸ್ತ್ ಜನ ಬೈದಿರ್ಲ ಯಾನು ಎಪ್ಪಾಗಲ್ಲ ಲಕ್ಕುನು ಲೇಟ್ ಪಂಡ 8:30 ಆಪುಂಡು ಸೊ ನೈಟ್ ಹೆಂಗೆ ನಿದ್ರೆಲ್ಲ ಬರ್ಪುಜಿ ನಿದ್ರೆ ಕಮ್ಮಿ ಹೆಂಗೆ ಬರ್ಪುನು ಅನ್ಸದು ವೀಡಿಯೋ ಎಡಿಟಿಂಗ್ ಅಂಚೆನಂತೆ ಫ್ರೆಂಡ್ಸ್ ಪಾತೆರ್ದು ಮೆಸೇಜ್ ಮಲ್ತೊಂದು ಅವೆಡ್ದು ಬುಕ್ಕ ದಾದ ರೀಲ್ಸ್ ಪೂರ ತೂವೊಂದು ಜೆಪ್ಪುನಾಗ ಮಾತ್ರ ಮಧ್ಯರಾತ್ರಿ ಆದುಪ್ಪುಂಡು ಸೊ ಅಂಚ ಲೇಟ್ ಲಕ್ಕು ನಾವೇ ಯಾನು ಸೊ ಇನಿ ಅಂತೂ ಇಲ್ಲಡು ತಂಬಿಲ್ಲತೆ ಅಂಚ ಮಸ್ತ್ ಜನ ಬೈದೇರು ಇಲ್ಲಾಗ ಫ್ಯಾಮಿಲಿದಕ್ಕೆಲ್ಲ ಬತ್ತಿತ್ತೀರು ಸೊ ಅಂಚ ನಿಕ್ಲೆ ಗೊತ್ತುಂಡತೆ ಪೊಂಜೋ ನಕ್ಲು 4 ಗಂಟೆಗೆ ಲಕ್ಕುದು ಪಾತೂರ್ನ ಸೀನೆ ಬೇತೆ ಅವು ಸೊ ಅವೇ ನಮ್ಮ ಇಲ್ಲಡ್ಲ ಅಂಚೆನೆ ಆದಿಪ್ಪುಂಡವೆ ಇನಿ ಅಂತೂ ಮಾರ್ನಿಂಗ್ ಉಂಡತೆ ಚೂರೇ ನಿದ್ರೆಲ್ಲ ಬತ್ತಿತ್ತು ಜಂಕ ನಿದ್ರೆನೇ ಕರೆಕ್ಟ್ ಅದು ಆದಿತ್ತಜಿ ಆಂಡಲ ಏನು ಲಕ್ಕಿನ ಮಾತ್ರ ಉಂಡತೆ 8:30ಗೆ ಮುಲ್ಪ ಪೊಂಜೋನ್ ಅಕಲ್ನ ಮಾತೆರ್ನೆಲ್ಲ ಬೇಲೆ ಅವೊಂದಿತ್ತುಂಡು ಅಂಚ ಯಾನ್ಲ ಒಂಚೂರು ಸೇರೊಂದು ಅಕಲ್ನೊಟ್ಟಿಗೆ ಬೇಲೆ ಮಲ್ತೊಂದಿತ್ತೆ ಪಂಡ ಬೇಲೆ ಮಲ್ಪೊಡು ಪೊಂಜೊಕ್ಕುಲು ಐಕ್ ಯಾನ್ಲ ಒಂಚೂರು ಮೊಕಲೊಟ್ಟಿಗೆ ಒಂಜಿ ಬೇಲೆ ಎನ್ನ ಅವಡ್ದು ಬೊಕ್ಕ ಪಂಡ ಒಂದು ಮುಂಚಿ ನಮಕೊಂದೆಕ್ ಕೋರಿಗೆ ರೆಡಿ ಮನ್ಪೊಡತೆ ಅವಕ್ಕೋಸ್ಕರ ಬೇಗ ಬೇಗ ಐದ ತೊಟ್ಟು ಪೂರ ಕಲೆದು ದೀವೊಂದಿತ್ತ ಎಂಕಲ್ ಪೊಂಜೋನಕಲ್ ಮಾತೆರ್ಲ ಅವಡ್ದು ಬೊಕ ಎನ್ನ ಚಿಕ್ಕಮ್ಮನಕಲ್ ಒಂದೆಟ್ ಮಾತೆರ್ಲ ಉಲ್ಲೆರ್ ಎನ್ನ ಫ್ಯಾಮಿಲಿ ಮಾತೆರ್ಲ ಉಲ್ಲೆರ್ ಎಂಗೆ ಎನ್ನ ಫ್ಯಾಮಿಲಿ ಪಂಡ ಮಸ್ತ್ ಇಷ್ಟ ಬೊಕ ಒಂದು ಮಾತ ಕೆಲವೊಂಜಿ ಸಾಮಗ್ರಿ ಬೈದ್ರು ಒಂದು ಮಾತ ಎನ್ನ ಚಿಕ್ಕಮ್ಮನಕಲ್ಲೇ ಸೊ ಅನ್ಸಾಕಲ್ ಮತ್ತು ಅಡಿಗೆದ ಪೂರ ಮಲ್ತೊಂದುಲ್ಲೆರ್ ಅವಡ್ದು ಬೊಕ್ಕ ಪೂಜೆದ ಸ್ಟಾರ್ಟ್ ಆದಿತ್ತಂದು ಅವಡ್ದು ಬೊಕ್ಕ ದಾದ ಪಂಡ ಒಂದು ಗ್ಯಾಸ್ಲ ಎಂಕಲ್ ಕೊಣಪದಿತ್ತೇನೊಂದು ಪಂಡ ಒಂದು ಎಲ್ಲೆ ಗ್ಯಾಸ್ ಪೂಜೆದ ಪಂಡದ ಅವಡ್ದು ಬೊಕ್ಕ ಮುಲ್ಪ ಪೂರ ಅವೇ ರೆಡಿ ಮಲ್ತೊಂದಿತ್ತೇರು ಮಸ್ತ್ ಜನ ಬತ್ತಿತ್ತೇರು ಎಂದು ಪೂರ ಎನ್ನ ಮಲ್ಲ ಫ್ಯಾಮಿಲಿ ಸೊ ಎಂಕಲ್ನ ಮಲ್ಲ ಫ್ಯಾಮಿಲಿ ತುಲೆದ ಎಂಚ ಉಂಡು ಪಂಡದ ಸೊ ಒಂದು ತಂಬಿಲಗ್ ಮಾತೆಲ್ಲ ಒಟ್ಟು ಕೂಡುನು ಅವು ಒಂಜಿ ಹೆಂಗೆ ಮಸ್ತ್ ಇಷ್ಟ. ಅಂಚ ಎಂಕ್ಲು ಮುಲ್ಪ ಜುಮಾತಿ ದೇವೆರ್ನ ಅಲ್ಪ ಪೂಜೆ ಆವೊಂದಿತ್ತುಂಡು ಅಂಚ ಮಾತೆಲ್ಲ ಉಂತೊಂದಿತ್ತ ಮುಲ್ಪನೆ ಅವಡ್ದು ಬೊಕ್ಕ ದಾದ ಪಂಡ ಎಂಕ್ಲೆಗ್ ಪಂಜುರ್ಲಿ ದೇವೆರ್ನ ಅಡೆಗ್ಲ ಪೋರೆಗಿತ್ತುಂಡು ಅವೆಲ್ಲ ಯಾನು ವಿಡಿಯೋಡ್ ಯಾನು ಪಾಡುವೆ ತೂಲೆ ನಿಕ್ಲ್ ಬುಕ್ಕ ಮುಲ್ಪ ವಣಸ್ಸಿಗೆ ರೆಡಿ ಮಲ್ತೊಂದಿತ್ತೆರ್ ವಣಸ್ ಪೂರ ಆದಿತ್ತಂಡು ಪಂಡ ರೆಡಿ ಆದಿತ್ತಂಡು ಅಂಚ ಪೂರ ಅಕ್ಲೆಗ್ಲ ಪ್ಲೇಟ್ ಪಾಡ್ದು ಕೊರೊಂದಿತ್ತೆರ್ ಇಂದು ಮಧ್ಯಾಹ್ನದ ವಣಸ್ ಪಂಡ ಒಂದು ಇತ್ತೆ ವೆಜ್ ಎಂಕ್ಲೆಗ್ ವಣಸ್ ಬೊಕ್ಕ ಕೂಡ ಈವ್ನಿಂಗ್ ಬೇತೆನೆ ಕೋರಿ ವಣಸ್ ಉಂಡು ಅವು ನನ್ನ ರೆಡಿ ಆವೊಡು ಅಂಚ ಮುಲ್ಪ ಈರುಳ್ಳಿ ಮತ್ತು ಕಟ್ ಮಲ್ತೊಂದಿತ್ತೆರ್ ಅಂಚನೆ ಒಂದು ಪೊಡಿಲ ಮಲ್ತು ದೀದಿತ್ತೆರ್ ಪಂಡ ನಮಕ್ ದಾದ ಪಂಜುರ್ಲಿ ದೇವೆರ್ನ ಅಲ್ಪಲ ಕೋರಿ ಉಂಡು ಅಂಚ ಮುಲ್ಪ ಒಂತೆ ಅಲ್ಪ ಒಂತೆ ಪಂಡೆಂಕ್ಲ್ ಡಿಸೈಡ್ ಮಲ್ತೊಂದಿತ್ತೆರ್ ಬೊಕ ಮುಲ್ಪಲ ಕೋರಿದ ಪೂರ ಕಟಿಂಗ್ ಮಲ್ತೊಂದಿತ್ತೆರ್ ಒಂದು ಇಲ್ಲಗ್ ಕೋರಿ ಪಂಡ ಒಂದು ಜುಮಾದಿ ದೇವೆರ್ನ ಅಲ್ಪ ಕಟ್ ಮಲ್ತಿನ ಅಂಚಿನ ಕೋರಿ ಅವಡ್ದು ಬೊಕ ಪಂಜುರ್ಲಿ ದೇವೆರ್ನ ಅಲ್ಪ ಬೇತೆನೆ ಉಂಡು ಅವು ಒಂಜಿ 2-3 ಕೋರಿ ಇಪ್ಪುಂಡು ಅವ್ಲುಲ್ಲ ಅವಡ್ದು ಬೊಕ್ಕ ಎಂಕಲ್ ಮುಲು ಪಂಜುರ್ಲಿ ದೇವೆರ್ನ ಅಡೆಗ್ ಪೋರೆಗಿತ್ತುಂಡು ಸೊ ಅಂಚ ಅಡೆಗ್ ಪಿದಾಡಿಯ ಎಂಕಲ್ ಕಾರ್ಡ್ ಅವಡ್ದು ಬೊಕ್ಕ ಅಲ್ಪ ಪೋದಾಯ್ ಬೊಕ್ಕ ಉಂಡತೆ ಅಲ್ಪದ ಪ್ಲೇಸ್ ಉಂಡತೆ ಎಂಕ್ ಮಸ್ತ್ ಮಸ್ತ್ ಇಷ್ಟ ಆ್ಯಂಡ್ ಫುಲ್ ಒಂಥರ ಹಳ್ಳಿ ಲೆಕ್ಕ ಇತ್ತುಂಡು ಅವು ಅಲ್ಪ ಪ್ಲೇಸ್ ಸೊ ಒಂಥರ ಖುಷಿ ಎಂಕ್ ಫುಲ್ ಕೂಲ್ ಉಂಡು ವಾತಾವರಣ ಪೂರ
ಅವೆಡ್ದು ಬೊಕ್ಕ ನಮ್ಮನ ಫ್ಯಾಮಿಲಿದಕಲ್ ಮಾತೆರ್ಲ ಮುಲ್ಪ ಬತ್ತಾದಿತ್ತೆರ್ ಎಂಕುಲು ಮಾತ್ರ ಮೆಲ್ಲ ಕಾರಡ್ ಬತ್ತ ಅಂಚ ಉಂದು ನಮ್ಮ ಪಂಜುರ್ಲಿ ದೇವೆರ್ ಉಂದೆನ್ ಉಂದು ದೇವೆರೆನ್ ನಮ್ಮ ದಾದ ಇಲ್ಲಗ್ ಕೊಣೊಡು ಪಂಡುಲ್ಲ ಬೊಕ ಮುಲ್ಪ ಉಲ್ಲ ಕೋರಿ ಎಂಕುಲು ಕಟ್ ಮಲ್ತ ಅವೆಡ್ದು ಬೊಕ ಎಂಕುಲು ಪ್ರಸಾದ ಗುಂತುದುಜ ಸೀದಾ ಬೊಕ ಬತ್ತ ನಮ್ಮ ದಾದ ಪಂಡ ಮಸ್ತ್ ಪೊರ್ತು ಆಪುಂಡು ಅವ್ಲತೆ ಅಂಚಾದ್ ಬೊಕ ಎಂಕುಲು ಸೀದಾ ಬತ್ತ ಮಸ್ತ್ ಪೊರ್ತು ಉಂತೆರೆಗ್ ಆಪುಜತ ಪಂಡ್ ಆಪುಜತ ಪಂಡ ಎಂಕಲ್ನ ಬಾವಜಿಗೆ ಒಂಚೂರು ಪೋರೆಗ್ ಇತ್ತೆಂಡ್ ಅಂಚ ಬೊಕ ಸೀದಾ ಇಲ್ಲಗ್ ಬತ್ತ. ಸೊ ಇಲ್ಲಗ್ ಬರ್ನಾಗ ಅಲ್ಪ ನಮ್ಮನ ರೋಡ್‌ದ ಅಲ್ಪ ಉಂಡತೆ ಒಂಜಿ ಎಂಕಲ್ನ ಫ್ಯಾಮಿಲಿದಕಲ್ನ ಇಲ್ಲುಂಡು. ಸೊ ಅಕಲ್ನ ಇಲ್ಲಡ್ ಎಂಚ ಪಂಡ ಅವು ಬಾಲೆಗುಂಡತೆ ಸಿರ್ಲೆಕ್ಸ್ ಮಲ್ಪುನ ಅವೆನ್ ಆರ್ ತೋಜೊಂದಿತ್ತೆರ್ ಎಂಚ ಎಂಚ ಮಲ್ಪೊಡು ದಾದ ಮಾತ ಪಾಡೊಡು ಪಂಡ್‌ದ್. ಸೊ ಐತಲ ವೀಡಿಯೋ ಮುಲ್ಪ ಯಾನ್ ತೋಜೊಂದುಲ್ಲೆ ನಿಕ್ಲೆಗ್ ತುಲೆರ್ ಪೂರಲ ಈತ್ ಬಗೆತ ಮಲ್ಪರೆ ಎಂದು ಮಾತ ಬೋಡಾದ್ ಪೂರ ಬೋಡ್ಗೆ ಸಿರ್ಲೆಕ್ಸ್ ಮಲ್ಪರೆಗ್ ಈತ್ ಪೂರ ಉಂಡು ಎತ್ತಲೆತ ಈತ್ ಪೂರ ಪಾಡ್ದ್ ಸಿರ್ಲೆಕ್ಸ್ ಜೀರಿಗೆ ಕಾಳು ಮೆಣಸು ಓಕೆ ಓಕೆ ಜೀರಿಗೆ ಕಾಳು ಮೆಣಸು ಪೂರ ಪಾಡ್ದ್ ಬೊಕುಂದೆಕ್ ಸಿರ್ಲೆಕ್ಸ್ ಮನ್ಪುನ ಮತ್ತೆ ಇದಕ್ಕೆ ಕೊಡುದು ಇದನ್ನು ಇದಕ್ಕೆ ಕೊಡುದ ಇದಕ್ಕೆ ಇದಕ್ಕೆ ಕೊಡುದು ಹಾ ಬೇಳೆ ಕಾಳುದ ಸಿರ್ಲೆಕ್ಸ್ ಅದ ಕೇನ್ ಗೊತ್ತಾಯ್ತು ಹಾ ಪುರುನೇನ್ ಪೂರ ಪಾಡ್ದ್ ಮಲ್ಪುನ್ಗೆ ಪಳ್ಳೆ ಪಳ್ಳೆ ಸೊ ಅಂಚ ಏನ್ ಅವೆನ್ನ ಮುಲ್ಪ ತೋಜೊಂದುಲ್ಲೆ ತುಲೆತೆ ಆರ್ ಪ್ಲೇಟ್ಗ್ ಪೂರಲ ಉಂಡತೆ ದೆಕ್ಕದು ಅವೆನ್ ವಾಶ್ ಮಂತುದು ಆಯ್ ಬುಕ್ಕೊಂಡತೆ ಅವೆನ್ ಒಣಗಿಸರೆ ಪಾಡ್ದ್ ದೀತೆರ್. ಸೊ ಐತ ಬಗ್ಗೆ ಯಾರು ಪಂಡ್ಪೆರ್ ತುಲೆ ಮೂವಿ ಸಲ ದೆಕ್ಕದದು ಬಕ ನುಂಗಿರದೆ ಪಿಂಜಂಬುಡ ಅವೇಡ್ ಬಕ್ಕ ಬಕ ಮಿಕ್ಸಿ ಮಿಕ್ಸಿ ಬಾರ್ದ ಬಕ್ಕ ಕೂಡ ಒಂದ್ ಮಲ್ಪೊಡ ಅವು ಗಾಡ್ಸೋಡು ಓಕೆ ಗಾಡ್ಸದ ಬಕ್ಕ ಹಾಕಿನ ಒಂದು ಏರ್ ಟೈಟ್ ಕಂಟೈನರ್ ರೈಟ್ ಪಾಡ್ ದೀಪಿನಿ ಒಂಜಿ ತಿಂಗಳು ಬರ್ಪುಂಡು ಅವೇನು ಎಂಚ ಮಲ್ಪುನ ಎಂಚ ಮಲ್ಪು ಪಂಡ ನನ್ನ ಪ್ರಿಪೇರ್ ಪಂಡ ಬಕ್ಕ ಏನ ಗೊತ್ತುಂಡ 2 ಸ್ಪೂನಿಗೂ ಒಂಜಿ ಲೋಟೆ ಅರ್ಧ ಲೋಟೆ ನೀರ್ಲ ಅರ್ಧ ಲೋಟೆ ಪಾಡ್ದು ಬುಕ ಅಲ್ಪ ಪೂರ ಒಂತೆ ಗಮ್ಮತ್ ಪಾತೆರ್ದು ಆಯ್ ಬುಕ ಸೀದಾ ಬತ್ತ ಇಲ್ಲಗ್. ಸೊ ಚೈರ್ ಪೂರ ಅಲ್ಪ ಅಲ್ಪನೇ ಇತ್ತುಂಡು ಅವೆಡ್ದು ಬೊಕ್ಕ ದಾದ ಪಂಡ ಅಕಲ್ ಮಾತೆರ್ಲ ಪಂಜುರ್ಲಿ ದೇವೆರ್ನ ಅಲ್ಪ ಇತ್ತೆರ್ ನನ ಬತ್ತಿದ್ದು ವಣಸ್ ಮುಲ್ಪಲ ಆವೆರೆಗುಂಡು ಮುಲ್ಪ ಕೋರಿ ವಣಸ್ ಅಲ್ಪಲ ಕೋರಿ ವಣಸ್ ಮುಲ್ಪ ರೆಡಿ ಆವೊಂದುಂಡು ಕೋರಿ ವಣಸ್ಗ್ ಪೂರ ರೆಡಿ ಆವೊಂದುಂಡು ಬೊಕ ಅಂಚನೆ ಮುಲ್ಪ ದಾದ ಪಂಡ ಬಫೆ ಸಿಸ್ಟಮ್ ಮಲ್ತಿತ್ತೆರ್ ಅಂಚ ಮಾತೆರ್ಲ ಉಂತೊಂದಿತ್ತೆರ್ ವಣಸ್ಗ್. ಸೊ ಪ್ಲೇಟ್ ಪೂರ ರೆಡಿ ಇತ್ತುಂಡು ಅಂಚ ಮಾತೆರ್ಲ ಮುಲ್ಪ ವಣಸ್ ಮಲ್ತೊಂದುಲ್ಲೆರ್ ಇಂದೆಂಕಲ್ನ ಮಲ್ಲ ಫ್ಯಾಮಿಲಿ ಅಪ್ಪಗಲ ನಮ್ಮ ಕುಲ್ಲೊಂದು ವಣಸ್ ಮಲ್ತೊಂದಿತ್ತ ಈ ವರ್ಷ ಒಂಚೂರು ಚೇಂಜ್. ಓಕೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆಂಗ್ ಸಪೋರ್ಟ್ ಮಲ್ಪ್ಲೆ. ಓಕೆ ಆಂಡ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್.